ಕೋರಿದ ಗಿವೇ ಮಲ್ಪುಲೆಟ್ಟಲ್ಲ ಕೋರಿದ ಗಿವೇ ಮಲ್ಪುವ ಕೋರಿ ತೂಲೆ ಟಿಕೆಟ್ ತೆಪ್ಪಲೆ ಮೂಲು ಮೂಲು ಗನ್ನು ಮಾತ ಮಾರೊಂದುಲ್ಲೇರು हेलो वेलकम बैक टू नम्म मीडिया सो इनी अंकुल ಒಂಜಿ ಬಾರಿ ಎಕ್ಸೈಟ್ ಆದುಲ್ಲ ದಯಪಂಡ ಒಂಜಿ ಪ್ಲೇಸ್ ಗೆ ಪೋಂದುಲ್ಲ ಒಂಜಿ ಈವೆಂಟ್ ಆವೊಂದುಂಡು ಬಾರಿ ಗರ್ದದ ಈವೆಂಟ್ ತುಳುನಾಡದ ಒಂಜಿ ಹೆಮ್ಮೆ ಬಂದೆ ಬನೋಲಿ ತುಳುನಾಡದ ಪ್ರತಿ ಒರಿ ಜವನೇರ ಅವಡೆ ಪ್ರತಿ ಒಂಜಿ ಜನಕುಲು ಈ ಪ್ಲೇಸ್ ಗೆ ಪೋಂಡ ಅಕ್ಲಿಗೆ ಹುಮ್ಮಸ್ ಜಿಂಜಿದು ಬರ್ಪುಂಡು ಅವು ಈವೆಂಟ್ ದಾದ ಪಂಡ ಕಂಬಳ ಕಂಬಳ ಮುಲ್ಕಿ ಅರಸು ಕಂಬಳ ಪೋಂದುಲ್ಲ ಯಾನ್ ಫಸ್ಟ್ ಟೈಮ್ ಪೋಂದುಲ್ಲ ಈವನ್ ಆಕ್ಚುಲಿ ಫಸ್ಟ್ ಟೈಮ್ ಸೊ ಯೂಟ್ಯೂಬ್ ಲೈವ್ ಮಾತ ತಗೊಂಡಿತ್ತೆ ಟಿವಿ ಮತ್ತು ಬಟ್ ಇಂಚ ಎಕ್ಸ್ಪೀರಿಯನ್ಸ್ ಏಮಲ್ದಿತ್ತು ಬಂಡ ಹಡೆ ಪೋತಿದ್ವಿ ಬೋರ್ಡ್ ನೇನ್ಮಾಗ ದಾದಾ ನೊಂಜಿ ಬೇಲೆ ಯೂಟ್ಯೂಬ್ ಸೊ ಇನಿ ಫಸ್ಟ್ ಟೈಮ್ ಪೋದು ಎಂಚೊಪ್ಪು ತೂಕ ನೊಂಜಿ ಮಲ್ದು ಅಂಚನೆ ಎಂಕ್ಲಲ್ಲ ಇನ್ಸ್ಟಾಗ್ರಾಮ್ ಗೊತ್ತೊಪ್ಪು ನಿಕ್ಲೆ ನಮ್ಮ ಮೀಡಿಯಾ ಸೊ ಏರ್ಲ ಫಾಲೋ ಮಲ್ತಿದ್ದೆ ಐನ್ಲ ಒಂಜಿ ಫಾಲೋ ಮಲ್ಪುಲೆ ಸೊ ಐಕ್ಲ ಒಂಜಿ ಕಂಟೆಂಟ್ ಚೂರು ಹಾಕೊಂಡು ಬಂದು ಐಕೋಸ್ಕರ ಕೆಲವು ಶೂಟ್ ಮಲ್ಪುಗ ಬಂದು ಇದಾರ್ದ ಸೊ ತೂಕ ಇತ್ತ ಎಕ್ಸಾಕ್ಟ್ಲಿ ಇಂಕ್ಲು ಮಲ್ಲಿಗೆ ಅಂಗಡಿ ಲೊಕೇಶನ್ ಗೊತ್ತೊಪ್ಪು ಕಟಿಂಗ್ ಕೈ ಕಾಲು ನೆಟ್ಟೆ ಸೊ ಮಿತ್ತೊಂದು ದ್ವಾರ ತೂರುವಾಗಿಲ್ಲ ಅವಳು ಸೊ ತಿಬರ್ದ ದ್ವಾರ ಅಲ್ಪ ಇಂಚಿನ ಮಾತ ಕಾಂಟೆಂಟ್ ಇಂಕ್ಲೆ ಕವರ್ ಮಲ್ಪೇರ ಆಪುಂಡು ಇಂಚಿನ ಮಾತ ಕವರೇಜ್ ಇಂಕ್ಲೆ ಏತ್ ಮಲ್ಪೇರ ಆಪುಂಡು ಆತ್ ಮಲ್ಪುವ ಅಂಡ್ ಅಪ್ಪಣ ಪಿದಾಡಗತ್ತ ನಮ್ಮ ಎಸ್ ಬೈ ಒಳ್ಳೆ ಪಾರ್ಕ್ ಮಾಡಿಲ್ಲ ದಾದ ಅವಸ್ಥೆ ಮಾರ ನಮ್ಮನ ಪಾರ್ಕ್ ಮಲ್ಪುಣ ಇಂಜಿನಿ ಕೌಸಿಕನ್ನ ಫುಲ್ಲು ಪಾರ್ಕಿಂಗ್ ಮಾರೆ ಕಂಬಳದ ಲೊಕೇಶನ್ ಕೈತಲ್ ಹೋಯ್ದೆ ಫುಲ್ ಪಾರ್ಕಿಂಗ್ ಹೌವೇ ಗಾಡಿದವರು ಮೂಲ ದೀಕನೋ ಹೌವೇ ಇಂಕುಲ್ ಜಸ್ಟ್ ಹೈವೇದ ನಿಯರ್ ಉಲ್ಲ ಅಲ್ಪ ಪಾರ್ಕಿಂಗ್ ಮಾಡಿದಾರೆ ಫುಲ್ಲು ಪ್ಯಾಕ್ ಆತ ನಾಳೆ ಕೂಡ ಕಂಬಳಕ್ಕೆ ಮಸ್ತ್ ಜನ ಬೈದಾರ ಅಂದು ತೂಕ ನಿಕ್ಲೆ ಅಪ್ಡೇಟ್ಸ್ ಕೊರಂಗ್ ಪಾಪ ಗಾಡಿ ಅಕಾರ ಪಾರ್ಕ್ ಮಾಡ್ದ ದಯಬಂಡ ಮಾತ ಕಡೆ ಪಾರ್ಕಿಂಗ್ ಫುಲ್ ಆತಂದು ಓಕೆ ಎತ್ತಿಯ ಅಂದು ಊರೊಂಡ ನೆನ್ನೆ ಹತ್ತಿ ನೀರನ್ನು ಜಾಗಗಳ ಬರ್ತೀನಿ ಬಸ್ ಸ್ಟ್ಯಾಂಡ್ ಕಮಲಾಗಿ ಬರ್ತೀನಿ ಓ ಕಮಲ ಫಸ್ಟ್ ಟೈಮ್ ಯಾ ಕಮಲ ಹೋಗ್ತಾ ಬಟ್ ಈ ಜನ ಲೈವ್ ಯಾವ ಯಾಕೆ ಯಾವಲಿ ಮಾರ ಈತು ಸಮಯ ಇತ್ತದು ಒಳ್ಳೆ ನೈಟ್ ಬಂದು ಮರೆಯೋದು ಕಮಲ ಹೋಗ್ತೀವಿ ಅಂದ ಅವು ಮಾರೆ ಇಂಕ್ಲ ಯಾ ನೀರು ಅಟ್ಲೀಸ್ಟ್ ಬೇತೆ ಜಾಗೆ ಹೋತಾರ ನಿನ್ನೆ ಹೊಲ ಮುಲ್ಕಿ ಬೈತಾರ ನಿನ್ನೆ ಮನೆ ತೂವಲಿ ಒಂದು ದಾದ ತೋಜೊಂದುಂಡು ಪಂಡ ಮುಲ್ಕಿ ಸೀಮೆ ಅರಮನೆದ ಧರ್ಮ ಚಾವಡಿ ತೂವಲಿ ಚಪ್ಪರ ಬಲ್ಲದ ಎಲ್ಲಿ ಭಾಗ ಬಗ್ಗೆ ಮಲ್ಲ ವಿಭಾಗ ಒಟ್ಟು ಒಂಜರ ಗಂಟೆ ಚಪ್ಪರ ಅಡ್ಡಪಲ ಐದು ಗಣಪಲ ಐದಗಳಿಗೆ ರವಿಚಂದ್ರನವ ಕೋಳಂಪಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕೋಳಂಪಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಜಯಂತ ರಾಸಿರ್ನ ಅಡ್ಡಪಲ ಐದು ಕಡಬರ
ನಂಗೆ ಪ್ರಾರ್ಥನೆ ತೋಡುಂದ ಪ್ರಾರ್ಥನಾ ಸಾಹಿತ್ಯಡು ಮುಲ್ಪದನೆ ಕಂಬುಲೋಡು 7ರ ಕೊಲುಗ ಅಗೋಳಿ ಮಂಜಣ್ಣರು ವಾರಂಗ್ಯೂರು ತಿರುವಾಯಿಲ್ ಗುಟ್ಟು ನವಿ ಚಂದ್ರಾರ ಕಡಪರಾಯಿಗ ಮರವಾಡ ಜಯಂತದಾಸರನ್ನ ನನ್ನ ಮಕ್ಕಳನ್ನು ನೆನ್ಸ್ಕೊಂಡವರು ದಯವಿಟ್ಟು ವೇದಿಕೆ ಮೂಲ್ ತೂವಲಿ ಮೂಲ್ ದಾದ ಬಂಡ ಒಂಜಿ ಲಕ್ಕಿ ಡಿಪ್ಲೆಕ ಕೊರೊಂದು ಬಲೆ ಐವಾಗ ಒಂಜಿ ನೂದೆಕ್ ರಡ್ಡು ಬಲೆ ಐವಾಗ ಒಂಜಿ ನೂದೆಕ್ ರಡ್ಡು ಬಲೆ ಬಲೆ ಕೋರಿ ತೂಲೆ ಟಿಕೆಟ್ ದೆಪ್ಪಲೆ ಕೋರಿ ತೂಲೆ ಟಿಕೆಟ್ ದೆಪ್ಪಲೆ ಬಲೆ ಅಲ್ಲ ಫೈಟರ್ ಕೋರಿಲ ಸ್ವಲ್ಪ ಕೋರಿಲುಲ್ಲ ಮಸ್ತ್ ಕೋರಿಲುಂಡು ಒಂದು ಟಿಕೆಟ್ ತೆಗೆದ ತೋಜು ಏತು ನಂಬರ್ 182 181 ಎಂಚ ಬರುವ ಬಲೆ ಐವಾಗ ಒಂಜಿ ನೂದೆಕ್ ರಡ್ಡು ಬಲೆ ಕೋರಿ ತೂಲೆ ಟಿಕೆಟ್ ದೆಪ್ಪಲೆ ತಿಕ್ಕಂಡ ಟಿಕೆಟ್ ಕಾವೆಲ್ಲ 3 ಜನ ಒಟ್ಟಿಗೆ ಟ್ರಿಪ್ಸ್ ಮಾಡೋದು ಫೋನಾಗ ಬಣ್ಣಗ 2 ಜನ ಮತ್ತು ಫೋನಾಗ 3 ಜನ ಟ್ರಿಪ್ಸ್ ಮಾಡೋದು ಹೋಗಿ ತಿಕ್ಕನಾಗ ತೂಕ ನೆತ್ತ ಅವು ಟಿಕೆಟ್ ನಲ್ಲ ಸೇಲ್ 4 ಗಂಟೆ ಬೋರ್ಡ್ಗೆ ತೂಕ ಕೋರಿ ಬತ್ತ ಮಾತ್ರ ನಿಕ್ಲಿಗೆ ಸಬ್ಸ್ಕ್ರೈಬರ್ಸ್ ನೆಕ್ಲಿ ಕೋರಿದ ಗಿವವೇ ಮಲ್ಪಲೆಟ್ಟಲ್ಲ ಟಿಕೆಟ್ ಕೋರಿದ ಗಿವವೇ ಮಲ್ಪುವ ಕೋರಿ ತೂಲೆ ಟಿಕೆಟ್ ದೆಪ್ಪಲೆ ಕೋರಿ ತೂಲೆ ಟಿಕೆಟ್ ದೆಪ್ಪಲೆ ಹೆಚ್ಚಿನ ಜನ ಜಂಗುಲಿ ಮಾರೆ ಕೋರಿ ತೂಲೆ ಟಿಕೆಟ್ ಸುರುಕು ಪರ್ಸು ತೂಲೆ ಪರ್ಸು ಕಾಸು ಉಂಡ ತೂಲೆ ఒక నూదెక రడ్డు ఉండదు ಮೂಲು ಮೂಲು ಗನ್ನು ಮಾತ ಮಾರೊಂದುಲ್ಲೇರು ಊತ ಕಟ್ಟಿಡಿ ಪುಡಪ್ಪನ ಬೇಡಿ ಅಲ್ಲ ಶಾರ್ಟ್ भाई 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 एक छोड़ के बता सकता है क्या भाई ये देखो एक गन है और मेन बात है इसमें माचिस आता है मैंने एक माचिस के तीली से फाड़ दिया तोली अत्ते कौसी करने बेड़ी बुड़ पे तोली फ्री अन्ने वल्ल शार्प शूटर अन्ने ಬೋಡ ಅವಲ ಗಿವೇನಾ నేను వీడియో నికలు ಒಂಜಿ ಡಜನ್ ದೇತೋನು ಒಂಜಿ ವೇಳೆ ಎಂಕಲ వీడియೋ ಬಲ್ತನು ಬಂದಾಂಡು ಲೈಕ್ ಮಲ್ತು ಸಬ್ಸ್ಕ್ರೈಬ್ ಮಲ್ತಿನ ಸ್ಕ್ರೀನ್ ಶಾಟ್ ಕಡ ಬರೋದು ಆಕಲೆಗೆ ಎಂಕಲ ಗನ್ ಗಿವ್ ಅವೇ ಮಲ್ಪ ಬಂದು ಮೂಲೆ ಎಂಕಲು ಅನೌನ್ಸ್ಮೆಂಟ್ ಕೊರೊಂದುಲ್ಲ ಬೇರಿಯರ್ ಜೋಡಿ ಬರೋಂದಿಲ್ಲ ಯಾವೆ ಕೋರಿ ತೂಲೆ ಟಿಕೆಟ್ ದೆಪ್ಪಲೆ ಬಲೆ ಕೋರಿ ತೂದು ಟಿಕೆಟ್ ದೆಪ್ಪಲೆ ఆయన కైతే ఇంట్లో గన్ను మాత కొరపావా గివ్ అవే లైక్ మల్ ప్లే షేర్ మల్ ప్లే సబ్స్క్రైబ్ మల్ ప్లే స్క్రీన్ షాట్ కడవాలి గన్ను నికలేగి ఫ్రీ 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 5 ರೂಪಾಯಿ ಕೋರಿ 5 ರೂಪಾಯಿ ಕೋರಿಂಡು ಕೋರಿ ತೂದು ಟಿಕೆಟ್ ದೆಪ್ಪಲೆ 5 ರೂಪಾಯಿ ಕೋರಿ ಫೆರಡಿಂಗ್ ಎಲ್ಲ ಕಾವಲ್ಲ ನಟ್ಟು ಕೋರಿಂಡು ಹೋಗೋಡೋ ಕೊನೋಲೇನ ನಿಕಲೆ ಹೋಗೋಡೋ ಮೋಸ್ಟ್ಲಿ ಡ್ರಾ ಅಂಡ ಹೋಯಿ ಓ ಏತಿಗೆ ನಂಬರ್ ಏತಿಗೆ 234 ಸಾರ್ಥ ಹೋಯ್ ಈಗಲೇ ಗೊತ್ತಿತ್ತು 181 234 ಮಸ್ತ್ ಡಿಫ್ರೆನ್ಸ್ ಉಂಟು ಮೋಯ ನಿಕ್ಲೇನ ಎಂಗೆಲ್ಲ ವ್ಲಾಗ್ ಇಡೆಗೆ ಮುಗಿಯುಂಟು ನಮಸ್ಕಾರ ಸಾರಿ ಗಿವ್ ಅವೇ
ಗಿವ್ ಅವೇ ಕ್ಯಾನ್ಸಲ್ ಅಂಡ್ ಪಿಸ್ತೂಲ್ ಕ್ಯಾನ್ಸಲ್ ಅಂಡ್ ತೂಕ ತೂಕ ಪೋಯ್ ಕಮಲದ ಇಟ್ಟೆ ಪೋಯ್ ಕೋರಿತು ಡಿಸಪಾಯಿಂಟ್ ಆಪುನ ಉಳೆಪಾಡಿ ಪುಲ್ಲೋಡು ಬಿಡುವುದ ಕ್ಷೇತ್ರವನ್ನು ಮುಡಾದ ಕರೆಕ್ಟ್ ಕಪ್ಪಾಡಿ ಕಲ್ಲಪ್ಪ ಜವಡರ ಹೊಂದಿನ ಮರದಲ್ಲಿ ಕಟ್ಟಾದ ಕರೆಕ್ಟ್ ಮುಡಾದ ಕರೆಕ್ಟ ಶಾಸನ ಪಾಂಡೇಶ್ವರ ಗಣೇಶ ಪೂಜಾರನ ಕರಪಲ ಪೂಜಾರರು ಶಾಸನ ಪಾಂಡೇಶ್ವರ ಮುಡಾದ ಕರೆಕ್ಟ ಪೂಜಾರ ರಟನ ಮಠದ ಮುಡಾದ ಕರೆಕ್ಟ್ ಓಟ ಮನವಿ ಮಾಡುತ್ತಾರೆ ಜಿಲ್ಲಾ ಪೂಜಾರ ಎಲ್ಲರೂ ಪಟಾದ ಶಾಂತರಾಮ ಕ್ಷೇತ್ರಗಳ ಪ್ರಯಾಣ ಅವು ಬಲ್ಲಡು ಇಡೀಗೆ ಇಂಕ್ಲು ಕಮಲದ ಬ್ಲಾಗ್ ಎಂಡ್ ಮಲ್ತೊಂದಿಲ್ಲ ದಯಪಂಡ ಇಂಕ್ಲು ಮಸ್ತ್ ಸಾಕಾಂಡು ಕ್ರೌಡ್ ಎಲ್ಲ ಹೆವಿ ಇತ್ತಂಡು ಆ್ಯಂಡ್ ನನ್ನೆಲ್ಲ ಇಂಚಿನ ಕೆಲವು ಕಂಬಳ ನಮ್ಮ ತುಳುನಾಡು ಡಯರ್ ಉಂಡು ಆ್ಯಂಡ್ ಒಂಜು ವೇಳೆ ಇಂಕ್ಲೆ ಸಾಧ್ಯ ಇಂಕ್ಲು ಅವ್ಲ ಪೋದು ಕವರ್ ಮಲ್ಪ ಕೌಶಿಕ್ ಅಣ್ಣ ಇದಕ್ಕೆ ಎಂಚ ಫೀಲ್ ಅಂಡಿ ಅಂದವೆ ಕ್ರೌಡ್ ಮಸ್ತ್ ಇತ್ತಂಡು ಆಡೆ ಎಂಕ್ಲೆಗೆ ಏತಾತನತ್ ಕವರ್ ಮಲ್ದ ಇಂಕ್ಲೆ ಆ್ಯಕ್ಚುಲಿ ವ್ಲಾಗ್ಗೋಸ್ಕರ ಬೈದಿನತ್ತು ಕೌಶಿಕ್ ಅಣ್ಣಗೆ ಕಮಲ ತೂವರ ಇತ್ತಂಡು ಎಂಕ್ಲ ಯಾನ್ಲ ಕಮಲದ ಮಲ್ಲ ಅಭಿಮಾನಿ ಸೊ ಎಂಕ್ಲ ಕಮಲಗೋಸ್ಕರ ಬತ್ತ ನಿಕ್ಲಿಗೆ ಇಷ್ಟ ಅನ್ ಬಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಆ್ಯಂಡ್ ಕಮೆಂಟ್ಲ ಮಲ್ಪ್ಲೆ ಬೊಕ್ಕ ಯೂಟ್ಯೂಬ್ ಬುಡ್ಡ ಎಂಕ್ಲ ಬೇತೆ ಪ್ಲಾಟ್ಫಾರ್ಮ್ ಲೈಕ್ ಇನ್ಸ್ಟಾಗ್ರಾಮ್ ಆವಡು ಫೇಸ್ಬುಕ್ ಆವಡು ಅವೆಟ್ಲೆ ಎಂಕ್ಲ ಇಂಚಿನ ಅಪ್ಡೇಟ್ಸ್ ಕೊರೊಂದಿಪ್ಪ ಅವೆಲ್ಲ ಫಾಲೋ ಮಲ್ತೊಂದಿಪ್ಲೆ ತುಳುನಾಡದ ಬ್ಲಾಗರ್ಸ್ನಕ್ಲೇನು ಸಪೋರ್ಟ್ ಮಲ್ಪ್ಲೆ ಸೊ ಸೈನ್ ಆಫ್ ಕೊರ್ಕಾತ ಕೊರ್ಕ ಐಡ್ದು ಒಂದು ಥ್ಯಾಂಕ್ಸ್ ಫನ್ ಈ ಟ್ಯೂಬ್ ಲೈಟ್ ಹನ್ನೊಂದು ಟ್ಯೂಬ್ ಲೈಟ್ಗೆ ಥ್ಯಾಂಕ್ಸ್ ಮಾಡೋದು ದೇವಂಡ ಎಂಕಲ್ ಅಲ್ಪಾರ್ದು ಇಡೇ ಮುಟ್ಟ ಖಾಲಿ ಒಂಜಿ ಎಂಡ್ ವಿಡಿಯೋಗೆ ಎಂಡ್ ಕೊರ್ರೆಗೆ ಹತ್ರ ಇಂಕ್ಲೂಜಿ ಕಂಬ ಹಿಡ್ಕೊ ಒಂದು ವಿಡಿಯೋ ಮಲ್ತೊಂದಲ್ಲ ಥ್ಯಾಂಕ್ ಯು ಕಂಬ ಸೊ ಸೈನ್ ಆಫ್ ಕೊರ್ಕಾದ ಸೊ ಠಟಾ ಬಾಯ್ ಬಾಯ್ ನೆಕ್ಸ್ಟ್ ಅಪ್ಡೇಟ್ ಕಾತೊಂದಿ ಪ್ಲಾನ್ ಸೈನಿಂಗ್ ಆಫ್ ಫ್ರಾಮ್ ಅರಸ ಕಮಲ ಮುಲ್ಕಿ.